ಹಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನ್ ಮೂಲು ಬಿಸಲೆ ಕಣೆಪುನೆ ಎಂಚ ಬೊಕ್ಕ ಒಂಜಿ ಕಷಾಯದ ಪೊಡಿ ಪನೊಂದುಲ್ಲೆ. ಅವು ಎಂಚ ಮಲ್ಪುನೊಂದು ನಮ್ಮ ಅನ್ನಪೂರ್ಣೆ ಕಿಚನ್ಡ್ ತೂಕ. ನಿಕ್ಲು ಹೊಸ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೂವೊಂದುಲ್ಲಾರಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೊಕ್ಕ ಅಂಚೆನ್ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಕ್ಲೆ ಪೂರ ಶೇರ್ ಮಲ್ಪಲೆ. ಸುಮಾರು ವೀಡಿಯೋಸ್ ಪೂರ ಅಪ್ಲೋಡ್ ಮಲ್ದೆ ಅವೆಲ್ಲ ಬರ ತೋದು ಬಲೆ. ಬೊಕ್ಕ ಸಬ್ಸ್ಕ್ರೈಬ್ ಬಟನ್ದ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು, ಅವೆನ್ ಪ್ರೆಸ್ ಮಲ್ಪರೆ ಮರಪೊಡ್ಚಿ ಅವು ಪ್ರೆಸ್ ಮಲ್ತನ ನಿಕ್ಲೆಗ್ ಯಾನ್ ಒವ್ವೇ ವಿಡಿಯೋ ಅಪ್ಲೋಡ್ ಮಲ್ತನಲ್ಲ ನಿಕ್ಲೆಗ್ ನೋಟಿಫಿಕೇಷನ್ ಬರ್ಪುಂಡು. ಇತ್ತೆ ತುಲೆ ಯಾನ್ ಮೂಲು ರಡ್ಡ್ ಬಿಸಲೆ ಪೊಸತ್ತು ಬಿಸಲೆ ತುಲೆ ಅವೆನಿತ್ತೆ ಇಂಚ ಬೊಟ್ಟುನಗ ಶಬ್ದ ತುಲೆನಿತ್ತ ಟನ್ ಟನ್ ಪನ್ಪುಂಡು. ಅಂಚ ಬತ್ತಂಡ ಬಿಸಲೆ ಬಾರಿ ಎಡ್ಡೆ ಕ್ವಾಲಿಟಿದ ಬಿಸಲೆ ಪಂದ್ ಅರ್ಥ ತುಲೆ ಬಾರಿ ಶೋಕದ ಬಿಸಲೆ ಉನೇನಿತ್ತೆ ಕಣೆಪುನೆ ಎಂಚ ನಮ್ಮ ತೂಕ. ನಿಗ್ಲು ಈ ಎನ್ನ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಕಮೆಂಟ್ ಮಲ್ಪಲೆ ಅಂಚನೆ ಪೂರಕ್ಲೆ ಶೇರ್ ಮಲ್ಪಲೆ. ಇದು ತುಲೆ ಒಂದು ಬಿಸಲೆಯನ್ನು ಪರತ್ತು ಬಿಸಲೆ 2 ವರ್ಷ ಕರಿಂಡ ನಿಕ್ಕ ಯಾನ್ ಮೂಲು ಗ್ಯಾಸ್ಡ್ ಯೂಸ್ ಮಲ್ಪುನ ಬಿಸಲೆನ ಗೋಬರ್ ಗ್ಯಾಸ್ಡ್ ನಿಕ್ಕುಲ್ಲ ಎನ್ನಲಕ್ಕನೆ ಗ್ಯಾಸ್ಡೇ ಬಿಸಲೆನ್ ಯೂಸ್ ಮಲ್ಪುನ ನಿಕ್ಲೆ ಮೂಲೊಂಜಿ ಟಿಪ್ ಉಂಡು, ನಿಗ್ಲು ಖಂಡಿತ ಸ್ಕಿಪ್ ಮಲ್ಪಂದೆ ತೂಲೆ. ಇತ್ತೆ ತುಲೆ ಈ ಬಿಸಲೆಗ್ 2 ವರ್ಷ ಕರಿಂಡ್ ಯಾನ್ ಯೂಸ್ ಮಲ್ಪುರ ಸ್ಟಾರ್ಟ್ ಆದ್ ಆಂಡ ನೆಟ್ಟು ಒವ್ವೇ ರೀತಿದ ಕ್ರ್ಯಾಕ್ ಬೋರ್ದುಜಿ ಅಡಿಟ್ ನಿಕ್ಲೆ ತೊಯ್ಪಾವೆ ತುಲೆ ಕುಡೋರ ಐತ ಪಿರವುಡು ಉಲೈಡ್ ಆವಡ್ ತುಲೆ ಉಲೈಡ್ಲ ದಾಲ ಕ್ರ್ಯಾಕ್ ಬೋರ್ದುಜಿ ಅಂಚನೆ ಪಿರವು ಸೈಡ್ಲ ಗ್ಯಾಸ್ ನಮ್ಮ ಗ್ಯಾಸ್ ದಿಂಡಲ ಕ್ರ್ಯಾಕ್ ಬೋರುಜುದಿಲ್ಲ ನೆಟ್ಟೆ ಒಲ್ಪಲ ಒಂಜಿ ಬಿರಿ ಬುಡ್ತುಜಿ. ಒಂದು ಬಿರಿ ಬುಡಿಯರೆ ಬಲ್ಲಿಂದಾಂಡ ಯಾನ್ ನಿಕ್ಲೆಗೊಂಜಿ ಟಿಪ್ ಪನ್ಪೆ ಅವು ನಿಗುಲು ಖಂಡಿತ ಲಾಸ್ಟ್ ಮುಟ ತೂಲೆ ಅಪಗೆ ಯಾನ್ ಪನ್ಪೆ ಮಿಡಲ್ಡ್ ನಿಕ್ಲೆಗ್ ದಾದ ಮಲ್ಪೊಡೊಂದು ಅಪಗ ನಿಕ್ಲೆಗ್ ಗೊತ್ತಾಪುಂಡು ನಿಗುಲು ಗ್ಯಾಸ್ ಯೂಸ್ ಮಲ್ಪುಂಡ. ಬಾಳ್ವಿಕೆ ಜಾಸ್ತಿ ಬರ್ಪುಂಡು ಬಿಸಲೆ ಖಂಡಿತ ಪನೊಂದುಲ್ಲೆ ದಯಪಂಡ ಯಾನ್ಲ ಒಂದೇನು ಯೂಸ್ ಮಲ್ತೊಂದುಲ್ಲೆ ಅಂಚ ನಿಕ್ಲೆಗ್ ಯಾನ್ ಮಲ್ತನವನೇ ಪನೊಂದುಲ್ಲೆ. ಬೊಕ ಒಂದು ಎಂಕೆಂಚ ಗೊತ್ತು ಪಂಡ ಇಂಕೊಂದು ಬಿಸಲೆ ಇಲ್ಲಡೆಕ್ ಏಪಲ್ ಎಂಕ್ ಆರೆ ಕೊಣತು ಬಿಸಲೆ ಕೊರ್ಪುನ ಅರೆಡನೆ ಯಾನಕ್ಕೆ ಇಂಚ ಗ್ಯಾಸ್ ದಿಂಡ ಅಂದ್ ಗ್ಯಾಸ್ ದಿಂಡ ಬಿರಿ ಬುಡ್ರೆ ಬಲ್ಲೆ ಏಕದಾದಂದು ಅಂಚ ಆರೆ ಎಂಕೊಂಜಿ ಇಂಚೆಂಚ ಮಲ್ಪರೆ ಪಂತೇರು ಅವು ನಿಕ್ಲೆಗ್ ಯಾನ್ ಖಂಡಿತ ಇನಿ ಪನ್ಪೆ ನಿಗ್ಲು ಕಡೆ ಮುಟ ತೂಲೆ. ಇತ್ತೆ ತುಲೆ ಮೂಲು ರಡ್ಡ್ ಬಿಸಲೆ ಯಾನ್ ಪೊಸತ್ತು ದೆತೊನ್ಯ ಅವು ರಡ್ಡ್ ಪರತ್ ಬಿಸಲೆ ಒಂದೇನು ನಮ್ಮ ಕಣೆಪ್ಪುಗ ಒಂದು ಕಣೆವಡ್ ದುಂಬು ನಮ್ಮ ಫಸ್ಟ್ಗೆ ಯಾನಿಕ್ಲಿ ಮೂಲು ಒಂಜಿ ಕಷಾಯದ ಪೌಡರ್ ಇಂಚ ಮಲ್ಪುನೊಂದು ಪನ್ಪೆ. ಒಂದು ಜೀರಿಗೆ 1 ಕಪ್ಪು, ಆತೆ ಕೊತ್ತಂಬರಿ 1 ಕಪ್ ದಾತು, ಬೊಕ 1/4 ಕಪ್ ದಾತು ಮೆತ್ತೆ ಅಂತೆ ಕಮ್ಮಿನೇ ಯೂಸ್ ಮಲ್ಪೊಡು. ಒಂದು ಮೂಜಿ ಬಗೆಲ ಸಂಪು ಮಸ್ತ್, ಬೊಕ ಜೀರಿಗೆ ಆ್ಯಸಿಡಿಟಿಗೆ ಎಡ್ಡೆ ಒಂಜಿ ಮರ್ದೆ. ಇದು ನಮ್ಮ ಫಸ್ಟ್ ಬಣಲೆ ಬೆಚ್ಚಾವರೆ ದೀಕ. ಬಣಲೆ ಬೆಚ್ಚಾದ 2 ನಿಮಿಷ ನಮ್ಮ ಒಂದೇನು ಬೆಚ್ಚ ಮಲ್ಪೊಡ್ತಲೆ ಜೀರಿಗೆನ ಪಾಡಿಯ ಅವೇಡ್ ಬೊಕ್ಕ ಕೊತ್ತಂಬರಿ ಪಾಡ್ವೆ ಅವೇಡ್ ಬೊಕ್ಕ ಐತೆ ನಾನು ನೆಕ್ಸ್ಟ್ ಮೆತ್ತೆಲ್ಲ ಪಾಡ್ದು ಮೂಜವೆಲ್ಲ ನಮಗೆ ಒಂದು 2 ನಿಮಿಷ ಫ್ರೈ ಮಲ್ಪೊಡು. ಬಣಲೆ ಬೆಚ್ಚಾದ ಜಾಸ್ತಿ ಬೆಚ್ಚ ಅಲ್ಪನ ಬುಡ್ಚಿ ತುಲೆ ಇಂಚನೆ ಚೂರು ಬೆಚ್ಚ ಮಲ್ಪೊಡು ಒಂದು 2 ನಿಮಿಷ. ಇಜಿಂದ ಜೀರಿಗೆ ಚೂರು ಪಜ್ಜಿ ಅಂಡ ಉರಿನಂಜಿ ಅಂಚ ಇಪ್ಪುಡು ಐಕ್ ನಮ್ಮ ಚೂರು ಬೆಚ್ಚ ಉಗುರು ಬೆಚ್ಚ ಮಲ್ತದ ಬೊಕ್ಕ ಒಂಜಿ ಪ್ಲೇಟಿಗೆ ಚಪ್ಪೆವರೆ ಪಾಡ್ಗ. ಇದು ತುಲೆ ಬಣಲೆ ಬೆಚ್ಚಾಂಡ ಇದು ಒಂದು 2 ನಿಮಿಷ ಇಂಚ ಪೊತ್ಪೊನ್ಗ ಇದು ಯಾವು ಏನೊಂದು ಎಂಚ ಯಾವೊಂದು ಪನ್ಪೆ ತುಲೆ ನಮಕೊಂದು ಪರಿಮಳ ಬರಡು ಅಂಚದ ಆಲೆಜ್ಜಿ ಪೊತ್ಪೊನಗ ಒಂದು ಕಾಲಿ ನಮ್ಮ ನೆಕ್ ನಮ್ಮ ಕೈಟ್ ಪತ್ತನ ನಮ್ಮ ಕೈಕ್ ಬೆಚ್ಚ ಕೊಲಿಪೊಡು ಆತ್ ಬೆಚ್ಚಾಂಡ ಯಾವುದು ನಮಕಿಂಚ ಕೈಟ್ ಒಂದು ಪತ್ತನಗ ಕೈಕ್ ಬೆಚ್ಚ ಮುಟ್ಟುಂಡ ಒಂದು ಯಾವೊಂದು ಅರ್ಥ ಅಪಗ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪೊಡು ಎಂಚ ತುಲೆ ಇತ್ತೆ
ಇಂಚ ತುಲೆ ಇಂಚ ಪತ್ತನಾಗ ನಮಕ್ ಕೈಕ್ ಬೆಚ್ಚ ಮುಟ್ಟುಂಡ ಒಂದು ಆಂಡಂದು ಅರ್ಥ. ಇದು ಯಾವ ನಮ್ಮ ಗ್ಯಾಸ್ ಬಂದ್ ಮಲ್ತದು ಒಂಜಿ ಪ್ಲೇಟ್ಗೆ ಪಾಡ್ದೀಕ ಅವು ಅರಪ್ಪಡು ಇದು ಒಂಜಿ ಪ್ಲೇಟ್ಗೆ ಪಾಡ್ದೀಪೆ ಪ್ಲೇಟ್ಗೆ ಪಂಡ ಬೇಗ ಚೌಲಿ ಆಪುಂಡು ತುಲೆ ಇಂಚ. ಬೊಕ್ಕ ನಮ್ಮೊಂದು ಪೂರ್ತಿ ಚೌಲಿ ಆಯಿ ಬೊಕ್ಕ ಮಿಕ್ಸಿಡ್ ಪೊಡಿ ಮಲ್ಪುಡು. ಬೆಚ್ಚ ಇಪ್ಪನೇ ಪೊಡಿ ಮಲ್ಪರೆ ಪೋಪುನ ಬುಡ್ಚಿ ಒಂದು ಪೂರ್ತಿ ಆದ ಚಪ್ಪೆ ಆವಡು ಅವೇಡ್ ಬೊಕ್ಕ ಒಂದು ಮಿಕ್ಸಿ ಜಾರ್ ಪಾಡ್ದು ನಮ್ಮ ಪೊಡಿ ಮಲ್ಪುಗ ಒಂದು ಇದು ಚೂರು ಇಂಚ ಅರಪ್ಪರೆ ಬುಡ್ಕ ಒಂದು ಮಸ್ತ್ ಒಂಜಿ ಎಡ್ಡೆ ಆಪುಂಡು. ಆ್ಯಸಿಡಿಟಿ ಅಂಚನೆ ಹೀಟ್ ಬಾಡಿ ಹೀಟ್ ಆದಿತ್ತನ ನಮಕ್ ಉಷ್ಣದ ಸಮಸ್ಯೆ ಇತ್ತಂಡಲ್ಲ ಒಂದೊಂಜಿ ಮಸ್ತ್ ಎಡ್ಡೆ ನಿಕುಲು ಡೈಲಿ ಒಂದು ಒಂಜಿ ಗ್ಲಾಸ್ ಪರ್ಂಡ ನಿಕ್ಲ ಖಂಡಿತ ಉಷ್ಣ ಅತ್ತಂಡ ಆ್ಯಸಿಡಿಟಿದ ಸಮಸ್ಯೆ ಇತ್ತಂಡ ಕಮ್ಮಿ ಆಪುಂಡು. ತುಲೆ ಇತ್ತೆಯನ್ನು ಮಿಕ್ಸಿ ಜಾರ್ ಪಾಡ್ದು ಒಂದೇನ ಸಣ್ಣ ಪೊಡಿ ಮಲ್ತದ ಕೊಣರ್ಪೆ ತುಲೆ ಒಂದೇ ಪೊಡಿ ಮಲ್ತು ಕೊಣರ್ಕ. ಒಂಜಿ ವೇಳೆ ನಿಕ್ಲಿಗೆ ಆ್ಯಸಿಡಿಟಿದ ಪ್ರಾಬ್ಲಮ್ ಇತ್ತಂಡ ನಿಕ್ ಪೇರ್ ಪಾಡಂದೇನೆ ಕಷಾಯ ಪರ್ಲೆ ಮಸ್ತ್ ಎಡ್ಡೆ ರಿಸಲ್ಟ್ ಕೊರ್ಪುಂಡು. ತುಲೆ ಇತ್ತೆ ಪೊಡಿ ಮಲ್ತು ಕೊಣರ್ತೆ ಒಂದು ಒಂಜಿ ಸ್ಪೂನು ಒಂಜಿ ಮೂಜಿ ರಡ್ಡೆರ್ದು ಮೂಜಿ ಗ್ಲಾಸ್ ನೀರಿಗೆ ಈ ಒಂಜಿ ಸ್ಪೂನ್ ಪೊಡಿ ಪಾಡ್ದು ಕೊದ್ಯದು ಐಕ್ ನಿಕ್ಲೆಗ್ ಬೆಲ್ಲ ಪಂಡ ಎಡ್ಡೆ ಅದನ್ನ ಸಕ್ಕರೆ ಎಲ್ಲ ಪಾಡ್ದು ಒಂತ ಸಕ್ಕರೆ ಪಾಡ್ಲೆ ಚೀಪೆ ಬಡ್ಚಿ ಒಂಚೂರು ಸಕ್ಕರೆ ಪಾಡ್ದು ಕಷಾಯ ಮಲ್ತು ಡೈಲಿ ಪರ್ಲೆ ನಿಕ್ಲೆಗ್ ಎಡ್ಡೆ ರಿಸಲ್ಟ್ ತಿಕ್ಕೊಂಡು ಆ್ಯಸಿಡಿಟಿಗೆ. ಒಂಜಿ ವೇಳೆ ನಿಕ್ಲೆಗ್ ಪೇರ್ ಪಾಡ್ದು ಪರೋಡಿತ್ತಂಡಲ ಕೊದ್ದೆ ಬೊಕ್ಕ ಪೇರ್ಲ ಒಂತೆ ಪಾಡ್ದು ಪರೋಲಿ ಜೋಕ್ಲೆಗ್ಲ ಕೊರೊಲಿ ಮಲ್ಲಕ್ಕುಲ್ಲ ಪರೋಲಿ ಒಂದು ಡೈಲಿ ಪರ್ಂಡ ಉಷ್ಣ ನಮಕ್ ಬಾಡಿ ಮಸ್ತ್ ಹೀಟ್ ಕೆಲವ್ರಿಗೆ ಮಸ್ತ್ ಹೀಟ್ ಅಂಚಪುರ ಸಮಸ್ಯೆ ಇತ್ತಂಡ್ಲ ಮಸ್ತ್ ಎಡ್ಡೆ ಬೊಕ್ಕ ಆ್ಯಸಿಡಿಟಿಗ್ಲ ಭಾರಿ ಎಡ್ಡೆ ಆಪುಂಡು. ಉಂದೆನಿಕ್ಲು ವರ ಪೊಡಿ ಮಲ್ತು ದೀಂಡ ಒಂಜಿ 15-20 ದಿನ ದಾಳ ಹಾಳಾಪುಜಿ ನಿಕ್ಲ ಒಂಜಿ 15 ದಿನಕ್ಕೂ ಏತ್ ಬೋಡ ಆತು ಪೊಡಿ ಮಲ್ತಿ ಒನ್ಲೆ ಡೈಲಿ ಇಂಚ ಒಂಜಿ ಟೈಮ್ ಕಷಾಯ ಪರ್ಲೆ ಮಸ್ತ್ ಆರೋಗ್ಯಗ್ ಎಡ್ಡೆ ಒಂದು ಅಪಂಡ ಇತ್ತೆ ಪೊಡಿ ಆಂಡ್ ಕಷಾಯದ. ನೆಕ್ಸ್ಟ್ ಯಾನ್ ಮೂಲು ಬಿಸಲೆ ಕಣೆಪುನ ಎಂಚ ಪಂದ್ ಪನ್ಪೆ ತುಲೆ ಮುಲ್ಪ ಯಾನ್ ಪೂರ ಒಂಜಿ ತಿಪ್ಪಿ ತೆಪ್ಪು ಪೂರ ಪಾಡ್ದು ಆಲ್ರೆಡಿ ಒಂದು ಮಲ್ತದಿತ್ತೆ ರೆಡಿ ಮಲ್ತಿತ್ತೆ ಐಕಿತ್ತೆ ಚೂರು ಸೂಪ್ ಕೊರ್ದು ಸೂಪ್ ಒತ್ತಾಯ ಇತ್ತೆ ತುಲೆ ಸೂಪ್ ಒತ್ತೊಂದು ಒಂದೊಂದು ಚೂರು ಸರಿ ಪೊತ್ತಡು ಬೊಕ್ಕ ನಮ್ಮ ಬಿಸಲೇನ ಐತಮಿತ್ತು ದೀಕ ಇತ್ತಲೆ ಸೂ ಅಂತ ಜಾಸ್ತಿ ಪೊತ್ತರ ಸ್ಟಾರ್ಟ್ ಆಂಡ್ ಐತಮಿತ್ಯಾನ ಬಿಸಲೆ ದಿಯ ಬೊಕ್ಕ ನಿಗ್ಲು ಒಂಜಿ ವೇಳೆ ನಮ್ಮ ಪೇಟೆಡ್ ಪೂರ ಇತ್ತನ ಇಂಚ ಪೂರ ಆಪೋಜಿ ನಿಕ್ಲೆ ಪೇಟೆಡ್ ಇತ್ತಂದೆಲ್ಲ ತೊಂದರೆ ಇಜ್ಜಿ ನಿಕ್ಲು ತಿಪ್ಪಿಡ್ ಖಾಲಿ ತಿಪ್ಪಿಡ್ಲ ಬಿಸಲೇನ ಕಣೆಪರೆ ಆಪುಂಡು ಒಂತೆ ತಿರ್ತುಗು ಒಂಜಿ ಅಡಿಟ್ ಒಂಜಿ ಮಲ್ಲ ಏನಾಂಡ ಪಾತ್ರೆ ಏನಾಂಡ ದೀದು ಪ್ಲೇಟ್ ದೀದು ಐತ ಮಿತ್ತು ತಿಪ್ಪಿಂದಿದು ಇಂಚನೆ ತಿಪ್ಪಿ ಫಸ್ಟ್ ಪೊತ್ತೈ ಬೊಕ್ಕ ಬಿಸಲೆನ್ ದೀಲೆ ಅಂಚಲ ಆಪುಂಡು ತಿಪ್ಪಿಡೆ ನಮಕ್ ಬಿಸಲೆನ್ಲ ಕಣೆಪ್ಪರೆ ಆಪುಂಡು. ತುಲೆ ಐತೆ ಪೂರ ಕಡಿಟುಂದು ಬಿಸಲೆ ಪೊತ್ತೊಡು ಐಕೆ ನಮ್ಮ ಚೂರು ಒಂಜಿ 2 ಸಲ ಅಂಚಿಂಚಿ ಮಗ್ತದ ಬಿಸಲೆನ ದೀಡ್ರಂಡ ಆಂಡ್ ತುಲೆ ನಮ್ಮ ತಿಪ್ಪಿ ಪಾಡ್ನೆಡ್ ದಾತ್ರ ಲ್ಯಾಕ್ ಒಂದು ಕಣೆ ಉಂಡು ಬಿಸಲೆ ಬೊಕ ಒಂಜಿ ಫ್ರೆಂಡ್ಸ್ ಒಂದು ನಮ್ಮ ಬಿಸಲೆ ಕಣೆ ಪೆರೆ ದುಂಬು ಬೀಜದ ಓಡು ಅವೆಲ್ಲ ಯೂಸ್ ಮಲ್ಪೆರ್ ಮಲ್ತೊಂದಿತ್ತೆರ್ ಇನಿ ಯಾನ್ ಮುಲ್ಪ ಬೀಜದ ಓಡುದಾಲ ಯೂಸ್ ಮಲ್ತೊಂದಿಜ್ಜಿತ್ತುಲೆ ಇಂಚ ತಿಪ್ಪಿನ ಬಿಸಲೆದ ಉಲೈ ಒಂತೆ ಪೊತ್ತಿ ಬೊಕ್ಕ ತಿಪ್ಪಿನ ಬಿಸಲೆದ ಉಲೈ ಪಾಡ್ದು ಬುಡೋಡು ಇದು 2 ಬಿಸಲೆಗ್ಲೆ ಯಾನ್ ಒಂತೆ ಪೊತ್ತು ದಿನ ತಿಪ್ಪಿನ ಬಿಸಲೆದ ಉಲೈ ಪಾಡ್ದು ಬುಡುಪ್ಪೆ ಒಂದು ದಾಯಿ ಪಾಡ್ನು ಪಂಡ ಬಿಸಲೆದ ಉಲೈ ಶೋಕು ಅವು ತಿಪ್ಪಿ ಪೊತ್ತುದು ಶೋಕು ಸುತ್ತಲ ಭಾರಿ ಶೋಕು ಕಣೆ ಉಂಡು ನಿಕ್ಲ ಬೀಜದ ಓಡು ಇತ್ತಂಡಲ ಇತ್ತನೆ ಪಾಡ್ದು ಅವೇನ ಪೊತ್ತವಲಿ ಐಟ್ಲ ಶೋಕು ಕಣೆ ಉಂಡು ಬಿಸಲೆ ಉಂದು ನಮಕ್ ಮುಲ್ಪಂದತ್ ಪೇಟೆಡ್ಲ ಇಂಚ ಮಲ್ಪೊಲಿತುಲೆ ನಮ್ಮ ಪೇಟೆಡ್ಲ ಇಂಚ ತಿಪ್ಪಿ ಪೂರ ಇಪ್ಪುಂಡೆ ಇಲ್ಲಲ ತಾರೆದ ಇಂಚ ಮಲ್ತದ್ಲ ಬಿಸಲೆನ ಕಣೆಪೊಲಿ ಬಿಸಲೆನ ಕಣೆಂಡ ದಾದ ಪಂಡ ಐತ ಬಾಳ್ವಿಕೆ ಜಾಸ್ತಿ ಇಜಿಂದ ಬಿಸಲೆ ಮೆದು ಇಪ್ಪುಂಡು ಅವು ಏಪ ಸೂಕು ಬೂರುಂಡ ಅಪಗ ಬಿಸಲೆ ಗಟ್ಟಿ ಆಪುಂಡು ಅಂತೆ
ತುಲೆ ಇಂಚನೆ ತಿಪ್ಪಿ ಪಂಡ ತುಲೆ ಸುತ್ತಲ ಶೋಕು ಅವು ಬೇಯೊಂದುಂಡು. ಸೂಟು ನಮ್ಮ ಬಿಸಲೆ ಕಾಯೊಂದುಂಡು. ಅವು ಕಾಯಿನಾತ್ ಸ್ಟ್ರಾಂಗ್ ಆಪುಂಡು ಬಿಸಲೆ ತುಲೆ. ಇತ್ತೆ ಇಂಚನೆ ನಮ್ಮ ಚೂರು ಅವೇನು ತಿಪ್ಪಿನ ಅಂಚಿಂಚಿ ಮಗ್ತದ ಸುತ್ತಲ ಪೊತ್ತುಲಕ ಚೂರು ಮಗ್ತುಂಡ ಆಂಡ್ ಬಿಸಲೆಡ್ ಒಂಜಿ ಮೀನ್ದ ಕಚ್ಪು ಕೋರಿದ ಕಚ್ಪು ಮಲ್ಪುನ ಮಜನೆ ಬೇತೆ ಒಂಜಿ ರುಚಿಯೇ ಬೇತೆ. ಕೋರಿದ ಮೀನ್ದ ತರಕಾರಿದಲ ಶೋಕ್ ಆಪುಂಡು ತುಲೆ. ಇತ್ತೆ ಒಂದು ಸೈಡ್ ಪೂರ ಪೊತ್ತುದು ಬತ್ತಂಡು ಒಂದೊಂದು ತಿಪ್ಪಿ ಪೂರ ಪೊತ್ತಡು ಪೊತ್ತಿ ಬೊಕ್ಕ ನಮ್ಮ ನೆಕ್ಸ್ಟ್ ದಾದ ಮಲ್ಪೊಡೊಂದು ಯಾನಿಕ್ಲೆಗ್ ಮೂಲು ಪನ್ಪೆ. ಯಾನು ಸುಮಾರು ವೀಡಿಯೋಸನ್ನು ಮಾತ ಅಪ್ಲೋಡ್ ಮಲ್ತದೆ ನಿಕ್ಲು ಅವೆಲ್ಲ ವರ ತೋದು ಎಂಚ ಹತ್ತಂಡು ಪನ್ಲೆ ತುಲೆ. ಇತ್ತೆ ಒಂದು ತಿಪ್ಪಿ ಆಲ್ಮೋಸ್ಟ್ ಪೊತ್ತುದು ಆಂಡ್ ಇತ್ತೆ ನಮ್ಮ ನೆಕ್ಸ್ಟ್ ಒಂದೇನು ಆಯ್ತಾ ಗೆಂಡ ತುಲೆ ತಿಪ್ಪಿದ ಅವೇನು ಪೂರ ಐಕೆ ಪಾಡ್ಗ ಬೊಕ ಒಂದೇ ನಮ್ಮ ಚೂರು ಚೌಲಿ ಅವರೇ ಬುಡೋಡು ಬಿಸಲೇನ ತುಲೆ. ಶೋಕು ಕಣಿದಂಡು ಸುತ್ತಲ ಕಪ್ಪಾದ ಲಾಯ್ಕ್ ಕಾಯ್ದುಂಡು ಬಿಸಲೆ. ಐತೆ ಒಂದು ನಮ್ಮ ಚಪ್ಪೆ ಅವರೇ ಅಲ್ಪನೆ ಬುಡ್ಕ ಒಂತೆ ಪೊರ್ತು ಒಂದಿತ್ತೆ ಬೆಚ್ಚ ಉಂಡು. ಒಂದು ಹೈಬ್ರಿಡ್ ಪಜೀರ್ ನಡ್ತನ ಪೆತ್ತೊಲೆಗ್ ಅವೆಲ್ಲ ನಿಕ್ಲಿಗೆ ಅಲ್ಪನೆ ಸೈಡ್ ಏನು ಬಿಸಲೆ ಕಣೆ ಒಂದುಲ್ಲೆ ಅಲ್ಪ ತೋಜ್ಪಾಯಿನಿ ಅಂಚನೆ ತುಲೆ ತೋಟ ಪಜೀರ್ ಇತ್ತೆ ನಮ್ಮ ತುಕ ಬಿಸಲೆ ಚೌಲಿ ಆಂಡ ಅಂದು ನಮ್ಮ ತೂಕ ಇತ್ತೆ ತುಲೆ ಒಂದು ಬಿಸಲೆ ಚೌಲಿ ಆಂಡ್ ಏನು ಒಂದೇನು ದಿಕ್ಕದು ಕೊಣಪ್ಪೆ ಚೂರು ಐಟ್ ಕರಿ ಇಪ್ಪುಂಡತ ಅಂಚೆ ಚೂರು ತಿಕ್ಕದು ಕೊಣರ್ಪೆ. ಇದು ತುಲೆ ಒಂದೇನು ಶೋಕಾದ ದಿಕ್ಕದು ಕೊಣತ್ತೆ ತುಲೆ ಉಲೈಪುರ ತುಲೆ ಈ ಶೋಕು ಕಣಿದಂಡು ಸುತ್ತಲ ಲೇಕ್ ಕಣಿದಂಡು ಬಿಸಲೆ ಕಾಯಿದು ಕಪ್ಪಾತಂಡು ತುಲೆ ಎಕ್ಕಡೆ ಹೆಂಚ ಇತ್ತಂಡ ಇತ್ತೆ ಹೆಂಚ ಆಂಡು ತುಲೆ ಅವು ಕಾಯಿ ಬೊಕ್ಕ ಫುಲ್ ಕಲರ್ ಚೇಂಜ್ ಇಂಚನೆ ಆವೊಡು ಬಿಸಲೆ ಕಾಯ್ದು ಮಸ್ತ್ ಒಂಜಿ ಎಡ್ಡೆ ಆಪುಂಡು ಬೊಕ ಬಿಸಲೆ ಒಂಜಿ ಮಣ್ಣದ ಸ್ಮೆಲ್ ಇಪ್ಪುಂಡು ಅವಲ ಪೋಪುಂಡು ಸುತ್ತಲ ತುಲೆ ಬಾರಿ ಶೋಕು ಕಾಯ್ದುಂಡು ಅಂಚನೆ ಅಡಿಲ ಫುಲ್ ಶೋಕು ಕಾಯ್ದುಂಡು ತುಲೆ ತಿಪ್ಪಿಡ್ಲ ಒಂದು ಇಂಚ ಕಾಯ್ತಂಡಲ ಆಪುಂಡು. ಇತ್ತೆ ಯಾನ್ ಮೂಲು ನೆಕ್ ತಾರೆದೆಣ್ಣೆ ಒಂದೇ ಒಂಜಿ ಸೀಕ್ರೆಟ್ ನೆಕ್ ಟಿಪ್ ನಿಕ್ಲೆಗ್ ಏನು ಪನ್ನೊಂದುಲ್ಲೆ ಗ್ಯಾಸಡ್ ಯೂಸ್ ಮಲ್ಪುಂಡು ಅತನ ದಿಕ್ಕೆಲ್ ಯೂಸ್ ಮಲ್ಪುಂಡಲ ಒಂದು ಮಲ್ಪುಲೆ ಇಂಚ ತೊಂದರೆಜೆ ಗ್ಯಾಸಡ್ ಯೂಸ್ ಮಲ್ಪುಂಡ ಮೇಯ್ನ್ ತುಲೆ ಇಂಚ ನಮ್ಮ ಕಣೆತದ ಆಯಿ ಬೊಕ್ಕ ಬಿಸಲಿನ ಶೋಕು ದೆಕ್ಕದ ಐತ ಪಸೆ ಪೂರ ಅವರಪ್ಪ ಪಸೆ ಪೋಪುಂಡು ದೇವನ ಪೊಸ ಬಿಸಲೆ ನಿಕ್ಲು ಏತು ನೀರು ಪಂಡಲ ಅವರಪ್ಪ ಅವರ ಪಸೆ ಪೋಪುಂಡು ಐಕ್ ಪಸೆ ಪೋಯಿ ಬೊಕ್ಕ ಇಂಚ ತಾರದೆಣ್ಣೆ ಉಲೈಗ್ಲ ಪಿದೈಗ್ಲ ಇಂಚ ಮಸ್ತ್ ಪದಾನ ಮುಟ್ಟವುಡು ಇಂಚ ರಡ್ಡು ಬಿಸಲೆಗ್ಲ ಯಾನ ಅಂಚನೆ ತುಲೆ ಶೋಕು ಕ್ಲೀನ್ ನೀಟಾದ ಪುರಾ ಕಡೆಕ್ ಬರ್ಪಿಲಕ್ಕ ಪೂಜಿವೆ ಒಂದು ಬಿಸಲೆಗ್ ಇಂಚ ಬಿರಿ ಬುಡುಪುನೇಗ್ ಪೂರ ಮಸ್ತ್ ಎಡ್ಡೆ ಒಂದೇ ನಿಕ್ಲಿಗೆ ಯಾನೊಂಜಿ ಟಿಪ್ ಪನ್ಪೆ ಪಂಡೊಂದಿತ್ತ ಒಂದೇ ಟಿಪ್ ಒಂದು ಇಂಚ ನಮ್ಮ ತಾರದೆಣ್ಣೆನ ಪೂಜೋಡು ಖಂಡಿತ ನಿಗ್ಲು ಇಂಚ ಮಲ್ಪಲೆ ಒಂದು 2 ವರ್ಷ ಹತ್ತು ಏತು ವರ್ಷ ನಿಕ್ಲಿನ ಬಿಸಲೆ ಇಪ್ಪುಣ ಆತ್ನೆಟಲ ಅವು ಖಂಡಿತ ಗ್ಯಾಸ್ ಇರ್ದಿಲೆ ದಿಕ್ಕೇಳ್ದಿಂಡಲ ಬಿರಿ ಬುಡ್ಪುಜಿ ಇತ್ತೆ ಒಂದೇ ನಮ್ಮ ನೆಕ್ಸ್ಟ್ ಆಯ್ಜಿ ನಮ್ಮ ಬೇಲೆ ಕಣೆತ್ತಾಂಡ ಆಯ್ಜಿ ಇತ್ತೆ ಬಿಸಲೆದ ಒಂಜಿ ಮಣ್ಣದ ಸ್ಮೆಲ್ ಇಪ್ಪುಂಡು ಆ ಮಣ್ಣದ ಸ್ಮೆಲ್ ಪೋಡಾಂಡ ನಮಕ್ ನೆಕ್ ಈ ಬಿಸಲಿಗೆ ತೆಲಿ ಪಾಡ್ದು ಗಂಜಿದ ತೆಲಿ ಇಪ್ಪುಣತ ಅವೇನು ಪಾಡ್ದು ಕೊದ್ದೆವಡು ಒಂಜಿ ಕೊದಿ ಬತ್ತಂಡ ಆಂಡ್ ಈಜಿಂದ ನಿಗುಲು ಅರಿ ಅರ್ಕಂಜಿ ದೆತ್ತಿನ ನೀರು ಇತ್ತಂಡಲ ಐತ ಮಾರು ಇತ್ತಂಡಲ ಆಪುಂಡು ಅವೆಲ್ಲ ಕೊದ್ದೆಂಡ ಆಪುಂಡು ಇತ್ತ ತುಲೆ ಒಂದು ಬೆಚ್ಚ ಆವೊಂದುಂಡು ಅಂಚಿನ ಒಂಜಿ ಕೊದಿ ಬತ್ತಿ ಬೊಕ್ಕ ಯಾನ ಬಂದ್ ಮಲ್ಪೆ ಬಂದ್ ಮಲ್ತದ ಬೊಕ್ಕ ದಾದ ಮಲ್ಪೆ ಅಂದು
ಪನ್ಪೆ ಒಂಜಿ 15 ನಿಮಿಷ ಕೊದ್ದಿಂಡ ಯಾರುಂಡು ಒಂದು ಕೊದ್ದೆರೆ ಬುಡ್ಕ ಇತ್ತೆ ಫ್ರೆಂಡ್ಸ್ ಕೊದ್ದಿದ್ದು ಯಾನು ಗ್ಯಾಸ್ ಬಂದ್ ಮಲ್ತದ ಆತಂಡು ಅವೇನಿತ್ತೆ ಒಂದು ಚೌಲಿಲಾಂಡು ಇತ್ತೆ ಉಂದೇನು ಯಾನು ಗುಚ್ಚಿದು ದೆಕ್ಕದು ಕೊಣಪೆ ಬಿಸಲೇನು ಇತ್ತೆ ತುಲೆ ಉಂದೇನು ಬಿಸಲೇನು ದೆಕ್ಕದು ಕೊಣತೆ ತೆಲಿಲ ಕೊದ್ದಿಂಡು ಪೂರಾಂಡು ನನ್ನಮ್ಮ ಲಾಸ್ಟ್ಗೆ ಕೂಡ ಅಂಚನೆ ತಾರದೆಣ್ಣೆ ಪಾಡ್ದು ಇತ್ತೆ ನಮ್ಮ ಕಣೆತನ ಬಿಸಲೆ ಯಾನು ಇನಿಯ ಕಚ್ಪು ಮಲ್ಪುಜೆ ನನ್ನ ಎಲ್ಲಂಜಿ ಮಲ್ಪೆ ಐಕೋಸ್ಕರ ನಮ್ಮ ಫಸ್ಟ್ಗಿತ್ತೆ ಇನಿ ಕಣಿತದ ಪೂರ ಬೇಲೆ ಆಯ್ ಬೊಕ್ಕ ಐಕೆ ಸೋಕು ಇಂಚನೆ ಫಸ್ಟ್ ನಮ್ಮ ಎಂಚೆ ಎಣ್ಣೆ ಪೂಜೆನ ಅಂಚನೆ ಎಣ್ಣೆ ಪೂಜಿದು ಕಂಕನೆ ಪಾಡ್ದು ದೀಂಡ ಆಂಡು ತುಲೆ ಇತರ ಅಡ್ಡೈಕ್ಲ ಬಿಸಲೆಗೆ ಎಣ್ಣೆ ಪೂಜಿದು ಕಂಕನೆ ಪಾಡ್ದಿಂಡ ಆಂಡ್ ಒಂಜಿ 10 ನಿಮಿಷ ಬುಡ್ನನೆ ಅವು ಎಣ್ಣೆ ಪೂರ ಮಾಜಿ ದಿಪ್ಪುಂಡು ದಯಪಂಡ ಪೊಸ ಬಿಸಲೆಗೆ ನಮ್ಮ ಎಣ್ಣೆ ಪೂರ ಏನ ತಾಗಂಡಲ್ಲ ಅವು ಪಕ್ಕ ಒಯ್ತೊಮ್ಮುಂಡು ಮಣ್ಣು ಅಂಚ ಅವೊಂಜಿ 2-3 ಸಲ ಕಾಯಿ ಬೊಕ್ಕ ಸಟ್ಟ ಆಪುಂಡು ಬೊಕ್ಕ ಒಯ್ತೊಂಬುಜಂಚ ಇತ್ತೆ ಒಂದೇ ನಿಂಚ ಪೂಜಿದ ನಮ್ಮ ದೀಕ ಬೊಕ್ಕ ಒಂಜಿ ಫ್ರೆಂಡ್ಸ್ ನಿಕ್ಕುಲು ಇತ್ತೆ ಕಂಕನೆ ದೀದಾಯ್ ಬೊಕ್ಕ ನನ್ನ ಏಪ ನಿಗುಲು ಸುರೂಕು ನೆಟ್ಟು ಅಡಿಗೆ ಮಲ್ಪುವರ ಕಜ್ಪು ಮಲ್ಪುವರ ಆನಿ ಮರ ಪಂದೆ ನಿಗುಲು ಬಿಸಲದ ಅಡಿಕ್ಲ ಉಲೈಗ್ಲ ಸುತ್ತ ಬೋಡೊಂದಿಜ್ಜಿ ಬಿಸದ ಅಡಿಕ್ಲ ಬಿಸಲೆದ ಉಲೈಗ್ಲ ಇಂಚನೆ ಚೂರು ತಾರದೆಣ್ಣೆ ಪೂಜಿದು ಬೊಕ್ಕ ನೆಟ್ಟು ಅಟಿಲ ಸ್ಟಾರ್ಟ್ ಮಲ್ಪಲೆ ಅಪಗ ನಿಕ್ಲಿಗೆ ಒಂದು ಎಡ್ಡೆ ರಿಸಲ್ಟ್ ಕೊರ್ಪುಂಡು ಖಂಡಿತ ಒಲ್ಪಲ ಬಿಸಲೆ ಬೆರಿ ಬುಡ್ಪುಜಿ ಒಂದು ಗ್ಯಾರಂಟಿ ದಯಪಂಡ ಯಾನ ಒಂದು ಇಂಚನೆ ಒಂಜಿ ಯೂಸ್ ಮಲ್ತದೆ ಇಂಚನೆ ಮಲ್ತದು ಅಂಚಾದ ಏನು ಎಕ್ಸ್ಪೀರಿಯನ್ಸ್ಡ್ ಪನ್ನೊಂದುಲ್ಲೆ ಎಂಕ್ ಒಂದು ಅವು ಬಿಸಲೆ ಮಾರ್ನಾರೆ ಪಂತನ ಅಂಚ ನಿಕ್ಲೆಡಲ ಶೇರ್ ಮಲ್ಪಗ ಪಂದು ಆಂಡ್ ಹಳ್ಳಿ ಹಿಡಿತ ದಿಕ್ಕೆಲ್ ಪೂರ ಮಲ್ಪೊಲಿ ಆಂಡ ಪೇಟೆ ಹಿಡಿತಂಡ ಆಪೋಜಿ ಅಂಚೆ ಗ್ಯಾಸೇ ಯೂಸ್ ಮಲ್ಪೊಡು ಆಪುಂಡು ಒಂದು ಗ್ಯಾಸ್ ಯೂಸ್ ಮಲ್ಪುನಕ್ಲೆ ಅಂತೂ ಗ್ಯಾಸ್ಡ್ ಬಿಸಲೆ ಯೂಸ್ ಮಲ್ಪುನಕ್ಲೆ ಮಸ್ತ್ ಒಂಜಿ ಹೆಲ್ಪ್ಫುಲ್ಲು ಯಾನ್ ಈ ಟಿಪ್ ಪನೊಂದುಲ್ಲೆ ಇಂಚೆ ನಿಗುಲು ಮಲ್ತಂಡ ಖಂಡಿತ ಬಿಸಲೆ ಬೆರಿ ಬುಡ್ಪುಜಿ ಅಡಿಲ ಬುಡ್ಪುಜಿ ಉಲೈಡ್ಲ ಪಿದೈಡ್ಲ ಗ್ಯಾರಂಟಿ ಅಪ್ಪಣ ತುಯ್ಯರತ ನಿಕ್ಲೆ ಈ ಎನ್ನ ವಿಡಿಯೋ ಇಷ್ಟ ಆನಂದೆನ್ವೆ ಇಷ್ಟ ಆಂಡ ಲೈಕ್ ಕೊಲ್ಲೆ ಶೇರ್ ಮಲ್ಪಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಕ್ಲೆ ಪೂರಗ್ಲಿಗ್ಲ ಈ ಎನ್ನ ವಿಡಿಯೋ ತೊಯ್ನೇಕ್ ಮಸ್ತ್ ಧನ್ಯವಾದ.